ಪಾವರೆ ಈ ವೇದಿಕೆ ಬರೊಂದುಲೆರು ಚೆಸ್ ನಂಬರ್ 15. ಸೊ ಮಾತೆಲ್ಲ ಜೋರಾದ ಚಪ್ಪಾಳೆ ತಟ್ಟಡೋದಕ್ಕೆ ಏನೋದಿಲ್ಲ. ಹಲೋ ಏರನ್ನ ಯಾನು ವಿಠಾಲೆ ಬಂದು ಓಟು ತಗಲ ಎಂಚ ಓಟುಂಡ ಅಣ್ಣ ಎಂಕಲಿಲ್ಲ ರಡ್ಡು ಓಟುಂಡ ಅಣ್ಣ ಒಂಜಿ ಎನ್ನ ಬುಡಿದಿನ ಓ ಅಣ್ಣ ಓಟು ಎನ್ನ ಪಾಡು ಅಂಡ ಎನ್ನ ಬುಡಿದಿ ಪಾಡುವಳು ಧೈರ್ಯಜ್ಜನ್ನ ದೇಗ ಆಲ್ ಸರಿ ಜೊಲ್ಲಿಯೇ ಆಳು ಏನ ನಾಯ್ದು ಕಡೆ ಮಲ್ಪುಂಡು ಏರ್ಲ ಇತ್ತೇಡ ಮಾತ್ರ ಬಾರಿ ಮೋಕೆ ಓ ಅಂದು ಇರೇ ಟೆಸ್ಟ್ ಮಲ್ಪೋಡ ಈರು ಮೊಬೈಲ್ ಚಾಲೆದಿಲೆ 1 ಮಿನಿಟ್ ಉಂತುಲೆ ಮೊಬೈಲ್ ಚಾಲೆದಿಲೆ ಲೆಪ್ಪೆ ತುಲೆ ನಮ್ಮ ಪಂಕಜ ಒಂಚೂರು ಫಿದಾಯ್ ಬಲಮ್ಮ ದಾದದ ಸೈತ ಪೋತಿನ ನಿನ್ನ ಕಿರಿಕಿರಿ ಕೇಂಡರ ಒಂದು ಮೂರು ಬಿನ್ಯಾರ್ ವೈದ್ಯರು ಒಂಚೂರು ಫಿದಾಯ್ ಬಲ್ಲ ಬತ್ತಿ ಡಾರ್ಲಿಂಗ್ ಅಣ್ಣ ಈರು 5 ನಿಮಿಷ ಫೋನ್ ಚಾಲೆದಿಲೆ ಅಯ್ಯೋ ಪುಟ್ಟ ಈರ್ ದಾದ ಪುಟ್ಟ ಬಿನ್ನೇರು ಅಲ್ಲೇರು ಅಗುಲ್ ಫಿದಾಯ್ ಅಂತ ಒಂದೇರು ಬಿದಾಯ್ಡ್ ಅಂತಂದೇರಾ ಚಾ ಪರಿಹಾರ ಚಿನ್ನು ಅಂದ ಪುಟ್ಟ ತಿಂಡಿ ಟಿಂಡರ ಜೋಜಾ ಅಂದ ಬಂಗಾರು ಪುಟ್ಟ ಬಿನ್ನೇರು ಅಲ್ಲೇರು ಬಿನ್ನೇರು ಪೋಯರು ಯಾನ್ ಪಕ್ಕಡೆ ಬನ್ನಿ ಅಂದ ಬುತ್ತಿ ಪತ್ತೊಂಡರ ಬಂಗಾರು ಇಜಿಬೆ ಸೈತ ಪೋತಿನಯ ಓ ಏರ್ಲ ಉಲ್ಲೇರು ಬಂಡ ಬಾರಿ ಮರ್ಯಾದೆ ಇಜ್ಜಿನ ನಾಯಿರ್ದು ಗಡನ ಮರ್ಯಾದಿ ಕರ್ಮ ಈ ದಾಯಕಿನ ಖಂಡನೆ ಅದುಲ್ಲ ಸೈಯರೆಲ್ಲ ಸೈಪುಜ ದಾಂಚಿ ಯಾಂದಿಯ ಸೈ ಹೊಡ್ದಿಯೇ ಏನಾರ್ದು ಈಯ ಸೈಲ ತಾನೇ ಎಂಕ ಸೈಯರೆ ಪನ್ಪನ ಇಂದ ಈ ಮಲ್ತಿ ಕರ್ಮకు ಬರ್ಪಿ ಜನ್ಮಡು ಮನ್ನಾದು ಬಿಟ್ಟುವ ಓ ಯಾನು ಬರ್ಪಿ ಜನ್ಮಡು ಮನ್ನಾದು ಬಿಟ್ಟುನಾ ಈ ಬರ್ಪಿ ಜನ್ಮಡು ಉದಾಲಾದು ಬಿಟ್ಟುವ ಇಂದ ಈ ಕೋರಿಯಾದು ಬಿಟ್ಟುವ ಓ ಪೂಂಜೆನ ಫೆರಡೆ ಅಂದು ಆವ್ ಯಾನು ಬರ್ಪಿ ಜನ್ಮಡು ಫೆರಡೆ ಅದು ಬಿಟ್ಟುವೆ ಅಂಡ ಈ ಮಾತ್ರ ಬರ್ಪಿ ಜನ್ಮಡು ಪೂಂಜೆದೇ ಬಿಟ್ಟೋಡು ಬಲ ದಿಕ್ಕುನೆ ಜಿ ರಂದೋಡಿ ನನ್ ಬಲ ಇದ ಯಾ ನಿನ್ನ ಬಿಡಿದ್ಯಾ ಈ ಬಾರಿ ಪಿರಪಾತಿರತ ಈ ಮಲ್ತಿ ಕರ್ಮకు ಬರ್ಪಿ ಜನ್ಮಡು ನಾಯಾದು ಬಿಟ್ಟುವ ಆವ್ ಯಾನು ಬರ್ಪಿ ಜನ್ಮಡು ನಾಯಾದು ಬಿಟ್ಟುವೆ ಅಂಡ ಈ ಮಾತ್ರ ಬರ್ಪಿ ಜನ್ಮಡು ಲೈಟ್ ಕಂಬಾದೇ ಬಿಟ್ಟೋಡು ದೈಗ ದೇಪನ್ನ ಎಂಕು ಸುಲಭಾಪನ ದೈ ಅಯ್ಯೋ ದೇವರೇ ಇದೇ ನಿನ್ನ ಮತ್ತೆ ಅದು ಯಾನೊಂಚಿ ಮಲ್ಲ ಯಾನೊಂಚಿ ಅವಸ್ಥೆ ಮಲ್ದೆ ನಿನ್ನ ಯಾನ್ ಮತ್ತೆ ಹೊಡೆದ ಇದ ಯಾನ್ ಸೀದೆ ಇಲ್ಲ ಬಿಡ್ತು ಯಾನ್ ಅಪ್ಪ ಇಲ್ಲ ಕೋಪೆ ಅಪ್ಪೆಲ್ಲ ಪೋಪತ್ತದೆ ಎಂಚ ಬದುಕುವ ಇದ ಅಪ್ಪ ಇಲ್ಲ ಕೋದು ಬೇತೆ ಮದ್ಮ್ಯಾಪೆ ಬೇತೆ ಮದ್ಮ್ಯಾಪನ ಮಲ್ಲೆಜ್ ಈ ಬೇತೆ ಮದ್ಮ್ಯಾಪನಿಗೆ ಎನ್ನ ದಾಲ ಅಭ್ಯಂತರ ಎಂಕ್ ಡೈವರ್ಸ್ ಕೊರ್ಲ ಎನ್ನ ಜೀವನಾಂಶ ಕೊರ್ಲ ಈ ಬೇತೆ ಮದ್ಮ್ಯಾಲ ಅತ್ತಿಯ ಓಲ್ಲ ಕಣ್ಣನೆ ಬುಡದಿ ಕೊರ್ಪಿನ ಗೊತ್ತುಂಡು ಒಂದು ಬುಡದಿ ಕಣ್ಣನೆ ಕೊರ್ಪಿನ ವಾನ್ಯಾಯನ ಬುಡ್ಪುಜಿದೆ ಯಾಲ ಬುಡ್ಪುಜಿ ಮಾತಾ ಬುಡದಿ ಬುಡ್ತಿನಗಲೇನು ಮಾತಾ ಒಟ್ಟು ಮಲ್ಪೇನ್ ಅಖಿಲ ಭಾರತೀಯ ಬುಡದಿ ಬಿಟ್ಟವರ ಸಂಘ ಮಲ್ಪೆ ಎಂಕಲಿಗೆ ಏತು ಹಕ್ಕು ತಿಕ್ಕುನ ಆತು ತಿಕ್ಕೊಡಿ ಇಂದ ನೀಕು ಕಾಸತ ಏತು ಬೋರ್ಡ್ ಬನ್ ಅವಕೇನು ಯಾ ನನ್ನ ಹೆಚ್ಚವನ್ನ 25 ವರ್ಷ ಬದುಕೆ ಎಂಕ್ ದಿನಕ್ಕೂ 200 ರೂಪಾಯಿ ಖರ್ಚುಂಡು ಒಂಜಿ ವರ್ಷಕ್ಕೂ 375 ದಿನ 375 ದಿನಕ್ಕೂ 25 ವರ್ಷದಲಕ 9,125 ದಿನ ಆಪುಂಡು 9,125 ದಿನಕ್ಕೂ 200 ರೂಪಾಯಿದಲಕ 17,25,000 ರೂಪಾಯಿ ಆಪುಂಡು ಕೊರು ಇದ ನೀಕು ಏತು ಕಾಸು ಕೊಡು ಆದ ಕಾಸನ್ನು ಒಂಚು ವರ್ಷದಲ್ಲಿ ನಿನ್ನ ಮುಸುಂಡು ತಕ್ಕುವೆ ಕಡೇತ ಆಸೆ ಇತನ ಪನ್ ಕಡೇತ ಆಸೆ ದಾಲಜಿ ಮಾರದಿ ಈ ಎಂತೂ ಫೋನ್ ನಲತ ಫೋನಾಗೊಂತೆ ತಿಳ್ತೊಂದು ಪೋ ಆತಿ ಹ್ಯಾಂಗ್ ಕಂಟ್ರೋಲ್ ಮಲ್ತೊಂಬೆ ವಿಠಲ ಯಾ ನಿನ್ನ ಕೊಡ್ತೇನೆ ಅಪ್ಪಿಲ್ಲ ಕೋಪೆಯ ಯಾನು ಬೆನುಡು ನಿನ್ನನ್ ತಾಂಗಡು ಈ ದಯಕ್ಕೆ ಎಂಕ ಕನ್ನಡೆ ಯಾ ನಿನ್ನ ಕೊಟ್ಟು ಕೋಪೆಯ ನೀನಾನ್ ಪರ ಇಂಚ ಪೋಂಡ ಜನಕ್ಕಳು ಎನ್ನ ಮಿತ್ತು ತಪ್ಪೇನು ಮಾಡಿದಿ ಈ ಮುಲ್ತು ಬತ್ತಿ ನಿಂದೆನ್ನು ಜೇರು ಓಲಾ ಕಂಕನಾಡಿ ಆಸ್ಪತ್ರೆ ಬತ್ತಿ ನಿಂದೆನ್ನು ನಮರದಿ ಒಂದೇ ಬುಲ್ತೊಂದು ಪೋ ಹ್ಯಾಂಗ್ ಕಂಟ್ರೋಲ್ ಮಲ್ತೊಂಬೆ ಎಂತ ಬುಲ್ತೊಂದು ಅಯ್ಯೋ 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 ಎನ್ನ ಕಣ್ಣನೆ ನಾನು ಸಾದಿರ್ ಪಾಡಿಯನೆ ದೇವರೇ ನನಗೆ ಏರುಲ್ಲೇರು ಯಾನು ವಾಲಂಡ ಕೇತುಲಾಗಿದೆ ಸೈಪೆ ಅಯ್ಯೋ ಯಾನು ಸೈಪೆ ನಾನು ಮೂಲು ತಿಗಲೆ ಬೋಟೊಂದು ಸೈಪುನು ಬರ್ಚಿ ನಿಕ್ಕು ದೇವರ ಎಂಚ ಬುದ್ಧಿ ಕೊರ್ಪೇರ ಅಂಚಪೋ ಓ ಪೋಪತ ಮಲ್ಲೆಜ್ಜಿ ಸಂಸ್ಕೃತೊಡೊಂಜಿ ಶ್ಲೋಕ ಉಂಡು ಯತ್ರ ಪುರುಷತ್ವ ಪತ್ರ ಅಡ್ಯಥ ಅನಗು ಮದ್ಮೆ ಅವ್ರದ್ದು ಮಸ್ತ್ ಲವ್ ಉಪ್ಪುಂಡು ಅಂಡ
ಮದ್ಮ್ಯಾಪನ ಗುರ್ತುಗು ಎನ್ನ ಬುಡಿದಿ ಅಂಚಪ್ಪೋಲು ಇಂಚಪ್ಪೋಲು ಒಂದು 1000 ಕನುಕ್ಲೇನ್ ಕಟ್ಟೊಂದು ಇತ್ತಿನ ನಂಬರ್ಲೇನ್ ಪೂರ ಡಿಲೀಟ್ ಮಾಡ್ತೊಂಡ್ ಬರ್ಪೆ ಅನ್ನ ಮದ್ಮೆ ಅದು ಒಂದೇ ಸಮಯನಗ ಆಯನ ಪರಿಸ್ಥಿತಿ ಇಂಚಾಂಡ ದೇವರೇ ಗತಿ ತಪ್ಪಲ್ತೆ ಅವನು ತಪ್ಪತ್ತೆ ಯಾಲ ದುಮ್ಮದೊಂಜಿ ರಡ್ಡು ನಂಬರ್ ದೀತುಂಡ ಇತ್ತೆ ಎಂಕ್ ಉಪಯೋಗ ಬೂರ್ದು ಇತ್ತಿನ ಪುಂಡ ಜಗತ್ತುಜ್ಜಿ ಆನಿ ಆನಿ ಸೈತಿನಗಲ ಬರ್ಬ ರಾತ್ರಿ 16 ಗಂಟೆ ರಾತ್ರಿ ಎಲ್ಲಕದ ಬಂಡ ಎಂಕ್ ಮಂಜಲ್ದಿರತ ಗಟ್ಟಿ ಬೋಡು ಬಂಡ ರಾತ್ರಿ ಮಂಜಲ್ದಿರ ಉಂಡಿಯಾ ಸೀದಾ ಪಿದಾಯ ಪಾಯ ತೇವದಿರಕ್ಕೆ ಮಂಜಾಲ್ ಪೂಜಿದು ಮಂಜಲ್ದಿರತ ಗಟ್ಟಿ ಮಾಡ್ತು ಕೊರಿಯ ನಿತ್ಯಾನು ತಿಂಡ 1 ಗಂಟೆ ನಾ ಬಂಡ ಎಂಕ್ ಬಾಯಿ ಕಿರ್ಮುಡು ಬಂಡ ನಿನ್ನ ಕಣನಿ ಮಲ್ ನ್ಯಾಂದಲ್ಲಿ ಮನ್ಬಂದಿ ಕುಂದಿಗಿದೆ ನಿನ್ನ 4 ಪುಲ್ಲೆ ಮುಟ್ಟ ಸಪಾಟ್ಲೋಸನ್ ಮೈದಿನೇ ಇದೆ ಯಾನು ಮಲ್ಲೇಜಿ ಪೋ ಹಾಳಾದು ಪೋ ಅಯ್ಯೋ ಎಂಕ್ ಮಾಫ್ ಮಲ್ಪಲೆ ಯಾನ್ ಈರೇನ್ ಬಿಡ್ತು ಒಡೆಗ್ಲ ಪೋಪಜಿ ನನ್ನ ಏಲೇಲ್ ಜನ್ಮ ಇತ್ತಿನ ಈರೇ ಎನ್ನ ಕಂಡನೆ ನೀನ್ ಅನ್ಪೋ ನನ್ನ ಸೇವೆ ಮಲ್ತು ಯಾನ್ ಮೂಲೆಪ್ಪೆ ಇದೆ ಯಾನ್ ಪೋಪಜಿ ಸತ್ಯ ಯಾನ್ ಮೂಲೆಪ್ಪೆ ಯಾನ್ ಪೋಪಜಿ ಹಲೋ ದಿ ಕೆನೊಂದುಲ್ಲ ರತ್ನ ದೇ ಎಂಕಲ್ನ ರಡ್ಡು ಓಟ್ಲ ಇರ್ರೆಗೆ ಆಂಡ ಒಂಜನ್ನ ಈರು ವಿನ್ನಾಂಡ ಒಂಜಿ ಮಲ್ಪೋಡು ಒಂದು ಮಹಿಳೆಯರಿಗೆಲ್ಲ ಪುರುಷರನಾತೇ ಸಮಾನತೆ ಕೊರೋಚಿ ಪುರುಷರದು 1% ಕಡಿಮೆ ಕೊರ್ಲಿ ಇಜಿನ ಎನ್ನಂಚಾವು ಬಾರಿ ಸೂಪರ್ ಆದ್ ಬಂದ್ರೆ ಸೊ ಬಾರಿ ಎಡ್ಡೆ ಥೀಮ್ ಕೊಯ್ಯೋರು ಅದ ಪಂಡ ನಮ್ಮ ಎಡ್ಡೆ ವೇಟ್ ಬೋದು ಕಂಡನೆಯನ್ನು ಇಂಚ ಮಾತ ಪಂಡ ಅಕ್ಲು ಡೈವರ್ಸ್ ಪಿರದೆ ಪೂಜಾರು ಬಟ್ ಈ ವೇಟ್ ಮಾತ ಐ ಮೀನ್ ಕಂಡನೆ ಅಂತ ಬೋಡೆ ಸೊ ಈ ವೇಟ್ ಬೋಡನಾಳ ಖಂಡಿತವಾದ್ಲ ಬೋಡೆದಿ ರಿಟರ್ನ್ ಬರ್ಪೇರು ದ ಪಂಡ ಬೇತ ಒಂಜಿ ಪೊಣ್ಣು ತಿಕ್ಕುಣದ ಅವರ ಓಕೆ ಎನಿವೇಸ್ ಸೊ ನಿಗ್ಲು ಒಲ್ತಿರ್ದು ಬೈದರು ಅಂಡ್ ನಿಗ್ಲ ಟೀಮ್ ದ ಪುದರ್ದ ಎಂಕ್ಲು ಕಾಪು ಎಂಗಲ ಆಕ್ಚುಲಿ ನಾನು ಪ್ರಸನ್ನ ಶೆಟ್ಟಿ ಬೈಲೂರು ಬಂದು ಎಂಕ್ಲು ಕಾಪು ರಂಗತರಂಗ ಕಲಾವಿದರು ಎನ್ನ ಪುದರ್ ಮರ್ವಿನ್ ಶಿರ್ವ ಪಂದ್ ಯಾನ್ಲ ರಂಗತರಂಗ ಕಲಾವಿದರ್ನ ಒಂಜಿ ಆರ್ಟಿಸ್ಟ್ ಅಂಚನೆ ಯಾನ್ ಶಿರ್ವಡ್ದು ಬೈದೆ ಓಕೆ ಎನಿವೇಸ್ ಈ ಒಂದು ಕಾರ್ಯಕ್ರಮದ ನಿಖಿಲ್ನ ಶೋತ ಬಗ್ಗೆ ಪನೋಡ್ದಾಂಡ ನಮ್ಮ ಟಿವಿದ ಡೈರೆಕ್ಟರ್ ಶಿವಶರಣ್ ಶೆಟ್ಟಿ ಸೊ ಆರು ಬಾರಿ ಬಂಗರ್ ತಿಳಿಪೇರಿ ಆಫೀಸ್ ಗ್ರೂಪ್ನಾಗ ಬಟ್ ಇನಿ ಬೂರ್ ತೆಲ್ತೊಂದಿಲ್ಲೇರು ಸೊ ಆಯ್ತು ಅರ್ಥ ಅವ್ರಿಗೆ ಬಾರಿ ಖುಷಿ ಆತನ್ ಬಂದು ಆದುಪ್ಪು ಸೊ ಕೇನ್ ಕವಲೆ ಸೊ ಫಸ್ಟ್ ಆಫ್ ಆಲ್ ದ ಡೈರೆಕ್ಟರ್ ಆಫ್ ನಮ್ಮ ಟಿವಿ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು రెడ్డల స్క్రిప్ట్ ఎడ్ అవుతుంది ప్రెజెంటేషన్ యాక్టింగ్ ఎవ్రీథింగ్ వాజ్ గుడ్ ఇట్ వాజ్ వెరీ గుడ్ నెగటివ్ ಪನ್ಪಿನಾಂಡ ಅಂದ್ ಒಂಜಿ ಪಂಚ್ ಕೊರಿಬೊಕ್ಕ ಆಡಿಯನ್ಸ್ ರೆಸ್ಪಾನ್ಸ್ ಕಾತದ ಜಾರು ಒಂಜಿ ನಡುಟ್ ಒಂಚೂರು ಪಾಸ್ ಕೊರ್ದು ಆಡಿಯನ್ಸ್ ರೆಸ್ಪಾನ್ಸ್ ಕಾಪುನ ಒಂದು 5 ನಿಮಿಷ ಒಂದು ಪೂರ 5 minutes ಇಟ್ ಈಸ್ ಒಂಜಿ ಸೆಕೆಂಡ್ 2 ಸೆಕೆಂಡ್ ಕಾಪೋಡಾತಿ ಆಡಿಯನ್ಸ್ ರೆಸ್ಪಾನ್ಸ್ಗೆ ಆಡಿಯನ್ಸ್ ಗೊತ್ತಾನಾಗ ಒಂಚೂರು ಪೊರ್ತಾಪುಂಡು ಗೊತ್ತಾದ ತೆಲ್ಪರೆ ನಿಖುಲ್ ಪುರ್ಸಕರೋಡು ಇಜಿನ ನೆಕ್ಸ್ಟ್ ನಿಖುಲ ನೆಕ್ಸ್ಟ್ ಬೆರಿಕ್ ನಿಖುಲ ಕಂಟಿನ್ಯೂಸ್ ಜೋಕ್ಸ್ ಇತ್ತನ ಅಂಚಾದ ಒಂಚೂರು ಗ್ಯಾಪ್ ಕೊರ್ದು ಪೋಡಿತ್ತನ ಅದರ್ವೈಸ್ ಫ್ಯಾಂಟಾಸ್ಟಿಕ್ ಪರ್ಫಾರ್ಮೆನ್ಸ್ ಗುಡ್ ಸ್ಕ್ರಿಪ್ಟ್ ಗುಡ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ವೆರಿ ಮಚ್ ಓಕೆ ಕೆಲವು ಟೀಮ್ಗೆ ಪಂಚ್ ಕಮ್ಮಿ ಇತ್ತನ್ ಪನ್ಪೇರು ಬಟ್ ನಿಖಿಲ ಪ್ರಾಬ್ಲಮ್ ಆದ ಪಂಡ ಪಂಚ್ ಜಾಸ್ತಿ ಆದ ರೆಸ್ಪಾನ್ಸ್ಗೆ ಟೈಮ್ ಇಚ್ಚ ಅನ್ಪಂದ ಓಕೆ ಎನಿವೇಸ್ ಸೊ ನನ್ನೊಂಜಿ ಮುಖ್ಯ ವ್ಯಕ್ತಿ ವಿಜಯನಾಥ ವಿಠಲ ಶೆಟ್ಟಿ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ನಡುಟಂಗೆ ಲೆಕ್ಕದ ಚಪ್ಪಾಲ ಕೊರಕದ ಮನಸ್ಸಂಟು ಅట్లా ಆಯ್ತು ನಿಂಗೆ ಮಸ್ತ್ ಖುಷಿ ಅಂడి ఇంక ನಿಖಿಲ್ನ ಸ್ಕ್ರಿಪ್ಟ್ ಲೆಕ್ಕತಿಂದು ಆ್ಯಕ್ಟಿಂಗ್ ಲೆಕ್ಕತಿಂದು ಪಂಚಸ್ ಲೆತ್ತಿಂದು ಪ್ರಸನ್ನ ಇರ್ನ మన ఇదేం తూది ఇంకా కొంచెం తెలుసుకేనెత్తుంది నేను మన అంటే ಅದು ಇಟ್ಸ್ ವೆರಿ ನೈಸ್ ಆ್ಯಂಡ್ ಎನ್ನ ಲೆಕ್ಕ ನಿಖಲ್ ನಲ್ಲ ಮಸ್ತ್ ಇಂಪ್ರೂವ್ಮೆಂಟ್ ಪೋಡು ಮತ್ತು ಇನ್ನಿತ ನಿಖಲ್ನ ಒಂಜಿ ಒನ್ ಆಫ್ ದ ಬೆಸ್ಟ್ ಆತಂಡು ನಿಖಲ್ನ ಪರ್ಫಾರ್ಮೆನ್ಸ್ ಬಾಕಿ ತೆಗಲ್ಲ ಬಟ್ ಕಾಂಪಿಟೇಷನ್ ಎಲ್ಲ ನನ್ನೊಂಜಿ ರೌಂಡ್ ಉಂಡು ಹೆಚ್ಚ ನಿಖಲೆ ಕಾಂಪಿಟೇಷನ್ ಬರು ಅಂಚದ ಒಂಜಿ ಸ್ಕ್ರಿಪ್ಟ್ ಇಟ್ಲ ಒಂಜಿ ಥಿಂಗ್ ಮತ್ತೆ ನಲ್ಲ ಲೈಕ್ ಉಂಟು ನೆಕ್ಸ್ಟ್ ಟೈಮ್ ಥ್ಯಾಂಕ್ ಯು ವೆರಿ ನೈಸ್ ಥ್ಯಾಂಕ್ ಯು ವೆರಿ ಮಚ್ ಎಸ್ ಬಾರಿ ಶೋಕ್ದ ಕಮೆಂಟ್ ತಿಕ್ಕಂಡು ಸೊ ವಿಷಯದಾದ ಪಂಡ ತುಳುನು ಒರಿಪಾವನ ಅಂಚಿನ ವೇದಿಕೆ ಒಂದು ತುಳುನು ಒರಿಪಾಯರ ಖಂಡಿತ ಟ್ರೈ ಮಲ್ತಾರೆ ಮಲ್ತೊಂದುಲ್ಲಾರು ಬಟ್ ಸಂಸ್ಕೃತನ್ ಕಿರಿಯರ್ ಓಕೆ ಐನ್ ಕುಡೋರ ಬಂದು ಜಾರ್ಲೆ ಒಂಜಿ ನಿಮಿಷ ಅವು ಪಲ್ಲೆ ಬೊಕ್ಕತುಕ ಸಂಸ್ಕೃತದ ಈ ಶ್ಲೋಕ ಉಂಟು ಎತ್ರು ಪುರುಷತ್ವ ಪತ್ರು ಅಡ್ಡತ ಓಕೆ ಅನಾದ ಬೇಗ ಪತ್ರಡ್ಡು ತಿನ್ಪಾಲೆ ಸೊಂಚನೆ ಸೊ ಇರ್ನ ಊಡು ಪೊಣ್ಣು ಇಜ್ಜಿ ಪಂದಿರೆಗ್ ಪಾಡ್ಬಾರ ವೇಸ ಅತ್ ಪೊನ್ನಡ್ದು ಶೋಕ ಇರ್ ಆಕ್ಟಿಂಗ್ ಮಲ್ಪೋರ್ನ ಅಂಚದಲ್ಲೈಜಿ ದಯಪಂಡ್ ಇಂಕುಲ್ ಒಂಜೇ ಟೀಮುಡು ಇಂಕುಲ್ ಆಕ್ಟ್ ಮಲ್ತೊಂದುಲ್ಲ ಅಂಚಾದು ಏನನ್ನಾರು ಸಜೆಸ್ಟ್ ಮಲ್ತೇವೆ ಓಕೆ ಓಕೆ ಥ್ಯಾಂಕ್ ಯು ಸೊ ಮಚ್ ಸೊ ಆಲ್ ದ ಬೆಸ್ಟ್ ಸೊ 1 ಲಕ್ಷ ಖಂಡಿತ ಪತೊಂಬೋಲೆ ಥ್ಯಾಂಕ್ ಯು ಬಲೆ ಬತ್ತೊಂದು ಪ್ಲೇ ತಿಳಿಪಾಲೆ ಥ್ಯಾಂಕ್ ಯು ಸೊ ಮಚ್ ಎಸ್